ಹೆಸ್ಸಿನಿ ಮರ್ದು ಉಡ್ಪುನ ಕಾರ್ಯಕ್ರಮ ಇಲ್ಲ ವೇಲ್ಟ್ ನೀರು ಫುಲ್ ಆತನ ಗೈಸ್ ಬರ್ದೊಂಜಿ ವೀಡಿಯೋ ಅಂಪು तो समय ತುಕ್ಕಿತ್ತಿ ನೀ ಬೊಲ್ಕಿ ಬರ್ತದೆ ಗೈಸ್. ಸೊ ಅಂಚ ಇನಿ ಮರ್ದು ಬಿಡ್ರ ಮರ್ದು ಬಿಡ್ಪುನ ಜನ ರೆಡಿ ಉಳ್ಳೇರಿ. ಸೊ ಯಾನೇನ ಡ್ಯೂಟಿ ಇರ್ತದೆ ಫಾರೋ ಒಂದು ಬರ್ತೈತೆ ಬರ್ ಬುಲ್ಕಿರಿನು ಅಂತ. ಎಸ್ ಇತ್ತೆ ಮರ್ದು ಬಿಡೋದಿಲ್ಲ ಆಂಡ್ ಸಾಧಾರಣ ಒಂಚೂರು ಕಾಲು ತೋಟ ಈತೆ ಪುನ ತೋಟ ಅಂಚ ನಮ್ಮ ಕೇಸವೇ ಮರ್ದು ಬಿಡ್ಪುನ. ಸೊ ಇತ್ತೆ ನಾನು ಉಂಡು ಒಂಚೂರು ಚೂರು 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 ಮ್ಯಾನ್ಯುವಲ್ ಪಂಪ್ ಮೋಟ್ರು ಪಂಪ್ ಇಜ್ಜಿ ಆತ ಮಲ್ಲ ತೋಟ ಇಜ್ಜಿ ಒಂಚೂರು ಪುನ. ಸೊ ಮ್ಯಾನ್ಯುವಲ್ ಪಂಪ್ ನೆಗ್ಲಿತ್ತೆ ವರ್ಪಮ್ನ ನೆಕ್ ಗಡ್ಡೆ ಪ್ರೆಷರ್ ಬೋಯ್ಸ್ ಚೂರು ಕೈಕ್ವೆ ಫುಲ್ಲು ಅಮ್ಮ ಮರ್ದುಕನ ಒಂದಿಲ್ಲ ಅಲ್ಪ ಮಿತ್ತು ಡ್ರಮ್ ಹೊಡೆದು ಇದು ಸರ್ ಸೀದೆ ಎಡೆ ಮರ್ದುಕನ ಪುನಃ ಮೈಲ್ ತುತ್ತು ಸುಣ್ಣ ಕರೆಕ್ಟ್ ಬರ್ತಿದ್ದಮ್ಮ. ನಾನು ಮರ್ದು ಬಿಡಂತೆ ಮಸ್ತ್ ಜನ ಮರ್ದು ಬಿಡ್ತಿದ್ದೀರಿ ಎಲ್ಲ ಐತೆ ಮರ್ದು ಬಿಡ್ಪುನಾಗ್ಲಿಗೆ ಇನ್ನೇನು ಅವಕಾಶ ಗೊತ್ತುಜಿ ಎಂಕ್ಲು ಮಧ್ಯಾಹ್ನಕ್ಕೆ ಬುಂಡಲ ಅವು ಮಸ್ತ್ ತೋಟ ಇತ್ತನಾಗ್ಲಿಗೆ ಇಡೀ ದಿನ ಎರಡು ದಿನ ಪೂರ ತಾಕು ಅಂಚಿನಾಗ್ಲಿ ಪೂರ ಬಂಗ ಮಾತ ಹೋಲ್ಡ್ ಆತನ ಮಾತ ಮರ್ದು ಬಿಡ್ಪುನಾಗ್ಲಿ ಪೂರ. ಸೊ ಎಂಕ್ಲ ಇಂಚಿ ತಿನಿ ಆಪುನ ಕಂಪ್ಲೀಟ್ ಆಪುನ ಹೊತ್ತು ಚೂರು ಮೋಡ ಬರ್ತದೆ ಚೂರು ನಾವು ದಾದ ಪೂರ ಗೂಲ್ಟು ನೀರು ಈತ ಅಣ್ಣ ಮಾರೆ ಊರನೇ ತೂತು ಪೋಯಿನಿ ಅಬ್ಬಾ ಒಂಚೂರು ಗಾಳಿ ಬಣ್ಣೈತೆ ಸೇಂಕೆ ನಾವುಜಿ ಟೈಟ್ ಭಯಂಕರ ಪ್ರೆಷರ್ ಅದು ಒಂದು ಎಡ್ಡೆ ಮರ್ದು ಬಿಡ್ಪುನಕ್ಕೆ ಎಡ್ಡೆ ವೇಸ್ಟ್ ಆಪುಜಿ ಮಲ್ಲ ಯೂಸ್ ಆಪುನ ಎಟ್ಟು ಪೂರ ಪನ್ಪೇರು ಐಟ್ ಮೋಟ್ರ್ ಅನ್ನ ಮಸ್ತ್ ವೇಸ್ಟ್ ಆಪುನ ಸುದ್ದಿ ಅಂಚೆ ವೇಸ್ಟ್ಗಳು ಹತ್ತು ಬೊಕ್ಕ ಮೂಲು ಎಂಕ್ಲೆಗೆ ಯಾವು ಪೂರಂದೆ ಚಂಡಿ ಆಂಡ್. ಆಮೆ ತೋಟ ತಾಂಡು ಈಮೆ ತೋಟ ಒಯ್ದ ಬಾರಿ ಮಲ್ಲ ತೋಟ. ವಿಡಿಯೋಗ್ರಫಿ ಅಮ್ಮ ಮಾಡ್ಕೊಂಡಿದ್ದೀರಿ ಗೊತ್ತೇ ಗೈಸ್. ಅಯ್ಯ ತೋಜಿದ್ದು ಮರ್ದು ಉಡ್ಪುನ ತೋಜಿದ್ದು. ತೋಜಿನ ಯಾನ್ ತೋಜಿನ ನೀ ತೋಜಿ. ಆ ತೆತ್ತಾಡಿದ್ದೇನೆ. ಗಾಳಿ ಬಣ್ಣ ಸೋಕೋಜಿಲ್ಲ. ತೀರ ಸುಲಭ ಗೈಸ್ ಬೈಸೆಪ್ಸ್ ಬಿಡು ಬಿಡು ಅಂತ ಬಾರ್ದು ಬಾರ್ದು ಅದು ಗಾಳಿ ಬಾರ್ಡ ಅನ್ಪುನ ಸುಲಭ ಇಜ್ಜಿನ ಆತಂದು ಹಾಂ ಕೈ ಕರ್ ನಡ್ಕೊಂಡು ತೀರ್ ಇತ್ತೆ ಪೂರ ಮಿಷಿನ್ ಅಂಡೆ ಒಂತೆದು ಒಂತೆದು ಪುನಃ ದಾಯಗ ಅಂತ ಈತಾಂಡು ಅವೆ ನೆಕ್ಸ್ಟ್ ಮುಂಜಿದೆ ತೊ ನಡ್ಡೆ ಮೋಟ್ರದ ಬಚ್ಚದುಂಡು. ಅವು ಅಲಂಬು ಅವು ಕೋಡೆತ್ತಿನ ಬಾರ್ ಸೋಕಿತ್ತು ಮಲ್ಲವು. ಜೊತೆಗೆ ತೋಟ ಅಲ್ಪ ತಾಂಡ ಕ್ಲಿಯರ್ ನನ್ನೈತೆ ಮುಲ್ಪದ ಮೂಲೊಂಚೂರುಂಡು ಬೊಕ್ಕ ಮಿತ್ತು ನಾಲು ಅತ್ತೆ ತೋಟ ಕೈಸ ಆಯ್ತು ಬಚ್ಚಿ ಬಂದು ಬೆಗ್ಗಾರ್ ಬಿಚ್ಚಿನ ಸತ್ಯ ಆಯ್ ಬನ್ಲಕೈತೆ. ನೆಕ್ಸ್ಟ್ ಈತ ತೋಟಗಳ ಮೋಟ್ರ್ ತೋಟ ಗಾಲಿ ಬಾರ್ದು ಅಗ್ಲೆಗ್ಲ ಅಂಚನೆ ಅವುಲ ಈಸಿ ಆಪುನ ಮುಲ್ಪರ್ತೆ ಪಾಂಡಾನು ಸ್ವಿಚ್ ಆಯ್ತು ಮಿನಿ ಮೋಟ್ರದ ಟ್ರೈ ಮಾಡ್ಬೋದು ಬಚ್ಚಿ ಬಂದು ಬರ್ಸ ಬಜ್ಜನೆ ವಯಸ್ಸು ಬರ್ಸ ಬರ್ಪುನ ಪ್ಲ್ಯಾನ್ ಉಂಡದಾದ ಗೊತ್ತುಚಿ ಮರ್ದು ಗುರ್ತಾತು ಒಂಜಿ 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 ರಡ್ಡನ್ ಟ್ಯಾನ್ ಒಂಚೂರು ಡ್ರೈ ಆವಡು ಅಪ್ಪಗ ಮಾತ್ರ ಐಕ್ ಫಲ ಬರ್ಸ ಬತ್ತನಂಡ ಕಷ್ಟ. ಎಸ್ ಐತೆ ಮುಲ್ಪಾರ್ದು ಬರ್ಸ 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 ಬರ್ಸು. ಅಪ್ಪುಗುಟ್ಟ ಅಪ್ಪುಗುಟ್ಟ ಇನ್ನು ಕಾರ್ದ ಮಿತ್ತು ದಾದ ನವ್ಯ ಕಾರ್ದ ಮಿತ್ತು ಪೂರಾ ದಾದ ಪೂರ ಬರ್ತೀರಿ ವ್ಯಾಂಪರ್ಸ್ ಅಪ್ಪನ ಮತ್ತೆ ಬರ್ಸ ಬರ್ತದೆ ಗೈಸ್. ಒಂಚೂರು ಬರ್ಸ ಬರ್ತಿತ್ತು ಬಾರಿ ಇಟ್ಟಿತ್ತು ಅರೆ ದುಂಬಾರಿದ ಬರ್ಸ ನಾನು ಆ ಒಂದು ಮರದಗೊಂದು ಬುಡ್ನ ಹಿಡಿತ ಅಲ್ಪ ಪೂರ ಬುರ್ದಾಂಡು ಇತ್ತ ಮೂಲೊಂಚೂರು ಬುರ್ದು ಅಂದ್ಮೇಲೆ ಮಿತ್ತ ಹಂಚಿಗೆ ಬಾರ. ಸೊ ಇದು ಬರ್ಸ ಆತನು ಒಂಚೂರು ಕಾಪು ಗೈಸ್. ಪಿಂಕಿ ನಮ್ಮ ಮಂಜು ಮುಲ್ಪಾನಿತ್ತೆ ಮಂಜುನ ಆಸನ ಒಂದು ಕೋಡೆ ಸೈತದೀನಿ ಬೋರ್ ಬೋರ್ ಹೋಜಿಂತೆ ಮೂರು ಪಿಂಕಿ ಗುಳ್ಳುದಾಲು. ಎಸ್ ಇತ್ತೆ ಮಿತ್ತ ತೋಟ ಬತ್ತ ಎಸ್ ಗೈಸ್ ಇತ್ತೆ ನಮ್ಮ ಐತೆ ಮಿತ್ತದ ಕಂಗಿಗೆ ಪೂರ ಬುರ್ದಾಂಡ್ ಚೂರಿಪ್ಪು ನಾನು ಈ ಸೈಡ್ ಪೂರ ಆಯ್ತು ಮುಪ್ಪರ್ದು ಮರ್ದು ಬಿಡೋದಿಲ್ಲ ಇಲ್ಲಿ ಮುಗಿಂಡಿ ಮುಲ್ಪದ ಪೂರ ಮರ್ದು ಪೂರ ಬುರ್ದು ಆಯ್ತು ಆಂಡ್ ಇದು ಬರ್ತಾಂಡು ಗಂಟೆ ಆಯ್ತಾಂಡು 4 ಗಂಟೆ ರಡ್ಡರಿಗೆ ಶುರು ಮಾಡಿತ್ತ. ಸೊ ಮುಗಿಂಡು ಇತ್ತ ಪೂರ ಡ್ರಮ್ ಪೂರ ಕ್ಲಿಯರ್ ಮತ್ತೆ ಬೆಕ್ಕೊಂದಿಲ್ಲ ಪೈಪ್ ಪೂರ ದೆಕ್ಕದು ಉಲೈದಿಯೋಡು ಗಾಲಿ ಬಾರ್ದು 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 ಸಾಕಂಡು ಗೈಸ್ ಮನ್ ಕೈ ಬರೋದಿಲ್ಲ. ಸೊ ನಾನು ಪೂರ ಕ್ಲೀನ್ ಮಾಡ್ತೀನಿ ನಾನು ಬುಕ್ಕ ತಿಕ್ವೇನು. ಓಕೆ ಗೈಸ್ ಅಂಚೈತೆ ಪೂರ ಕ್ಲೀನ್ ಮಾಡ್ತು ಪೂರ ದೀದಾನ್ ಡ್ರಮ್ ಅವು ಪೂರ. ಸೊ ಐತೆ ಕುಡೊಂಜನ್ನ ಬೇಲೆ ಬಾಕಿ ಆತಂದು ಮುರಾಣಿ ತುಕ್ಕ ಪೆಂಡಿಂಗ್ ಉಂಡು. ಒಂಜಿ ಡೆಂಜಿ ಬತ್ತೀರ ಒಂಜಿ ಡ್ರಮ್ಮು ದೀತೆ ಅಲ್ಪ. ಸೊ ಐನು ಐಕ್ ಬೇಲೆ ಒಂಚೂರು ಐವತ್ತು ಉಂಡು ಐನು ಪೂರ ಹೊಟ್ಟೆ ಇತ್ತು ಪೂರ ಪ್ರಯಾಣ ಪೂರ ಮುರಾಣಿ ಕಾಣತ್ತೆ ಅಂಚ. ಸೊ ಒಂದು ಇತ್ತೆ ನವ್ಯ ಬಾಲೆಗಂದು ತಿಕ್ಕನ ಒಂಜಿ ಸಜ್ಜಿಗೆ ತಿಕ್ಕುನ ಅಂಗಲ ಇತ್ತು ಇಟ್ಟು ಉಂಡೆ ಮಾಡ್ತಿತ್ತಲ್ಲಿ ಅಂಚ ನಿತ್ತೆ ದೀತಲ್ಲ ಚಾಗಂದು ಜೋಕ್ಲೆಗೆ ಜಂಕ್ಲೆಗೆ ಆತು ನಿತ್ತೆ ಖುಷಿ ಆಪುಂಡು. ನಮ್ಮ ಎಲ್ಲಿ ಎಪ್ಪುನಾಗ ತಿನ್ನೋ ಇತ್ತನ ಉಂಡೆಜ್ಜಿ ಎಂಕ್ಲೆ ಮೂಲು ಸಾರಪುನಿ ಮುಲ್ಪ ಸಾರಪುನಿ ಅಮ್ಮನಂಜಿ ಊರುಂಡು ನೆಕ್ಸ್ಟ್ ದಿಕ್ಕು ನಾನು ಎಲ್ಲ ಅಲ್ಲಿ ಅಲ್ಪ ಒಂಜಿ ಹೆಲ್ಪ್ ಟೀಚರ್ ಎಲ್ಲಿ ಎಪ್ಪುನ ಪೂರ ಎಂಕ್ಲೆಗೆ ಇಂಚೆಡ್ ಉಂಡೆ ಮಂತ್ ಕೊರ್ಪುನ ಒಂಜಿ ಟೇಸ್ಟ್ ಉಂಡದವು ಮೆಮೊರಿ ಅವು ಒಂಜಿ ಭಯಂಕರ ಟೇಸ್ಟ್ ಅವು ಟೇಸ್ಟ್ ಇತ್ತೆ ತಿಕ್ಕುಜ್ಜಿ ಜಿ ಅಂಡ ಆ ಒಂಜಿ ಮೆಮೊರಿಗೆ ಬೋಲಿ ಆತೆ ಬಡವು ಗೈಸ್. ಸೂಪರ್ ಸೂಪರ್ ಉಂಡೆ ಬಾಳೆ ಬತ್ತ ಮಂచి పోతుంది എനിക്ക് ಡ್ರಮ್ ಅನ್ಪೇರು ನಾನು ಎಕ್ ಡ್ರಮ್ ಅನ್ಪೇರು ಫಸ್ಟ್ ಎರಡು ಕರೆಕ್ಟ್ ಅಪ್ಲೋಡ್ ಅಡ್ಡುವರು. ಅಮ್ಮ ಹೆಗ್ಡೆ ಪ್ಲಾಸ್ಟಿಕ್ ಇದು ಬರ್ತದೆ ನಾನು ನೋಡ್ತೇನೆ ಸಮಥಿಂಗ್ ಡ್ರಮ್ಮು. ಸೊ ಇನ್ನು ಹೊಟ್ಟೆ ಇದ್ದು ರೆಡ್ ಬಾಗಡು ಒಂಚೂರು ಪ್ಲ್ಯಾನ್ ಉಂಟು ಸರಿಗೆ ಸುತ್ತ ಪೂರ. ಸೊ ಸರಿ ನಾನು ಹೇಗೆ ಪೂರ ವ್ಯವಸ್ಥೆ ಅಂತ ಈಗ ನಮ್ಮ ವರ್ಕ್ ಬರ್ಕ ದಾದು ನಿಂಕ್ ನೆಟ್ ಎಂಚ ಪ್ಲ್ಯಾನ್ ಬಂಡ ಗೈಸ್. ಈ ಜಾಗೆಟ್ ಒಂಜಿ ಹೋಲ್ ದೆಪ್ಪೊಡು ಒಂಜಿ ನೆತ್ತ ಈ ಬಾಯಿ ಪೋಯರ ಗೈಸ್. ಈತ್ ಬಾಯಿ ಮಾತ್ರ ಪೋಯರ ಈತೊಂಜಿ ನೆತ್ತ ಕಟ್ ಮಲ್ತದ ಬಾಯಿ ಪೋಯರ ಅವು ಇಂಚ ನೂರ್ಪಾದ್ ಒಂಜಿ ಬಾಳೆತ್ತ ಲೆಕ್ಕ ಅವನ ಕೂಲ್ದ ಲೆಕ್ಕ ಕುಡೊಂಜಿ ಒಂಜಿ ಈಡೆ ಕಾಂಡ ಕುಡೊಂಜಿ ಈ ಜಾಗೆ ರೌಂಡ್ ತೆಪ್ಪೆ ಪಂಡ ಒಂಜಿ ಆ ಜಾಗೆಗೆ ನೆತ್ತುಲೇ ಪೋಯರ ಬಲ್ಲಿ ಪಂಡ ನೆತ್ತುಲೇ ಪೋಯ್ ತತ್ತು ಅಂಡ ನೆಟ್ಲ ಬರ್ಪುನದ. ಸೊ ಅಂಚ ನೀರು ತುಲೈ ಮುರ್ಕ ದೀಪುನ ಅಂಚ ಅಪಗ ಡೆಂಜಿ ಅವಡು ಮೀನು ಅವಡು ಬರ್ಪುಂಡು. ಓಲ್ ದೀಪನ ಎಂಚ ದೀಪನ ಯಾಪ ದೀಪನ ಪೂರ ಪನ್ಪೆ. ಸೊ ಇತ್ತೆ ನನ್ನಿತ್ತೆ ಪ್ರಿಪರೇಷನ್ ಮನ್ಪುಗ. ಓಕೆ ತಿಕ್ಕ ಏನು ಪ್ರಿಪರೇಷನ್ ರೆಡಿ ಮಲ್ತೊಂದುಪ್ಪೆ. ಲಾಸ್ಟ್ ಟೈಮ್ ಆಲ್ತ ನನ್ನ ಪ್ಲ್ಯಾನ್ ಪಾಸ್ ಆಯ್ತು ಅಂಡ ಎಸ್ ನಮಗೆ ಈತ ತಿಕ್ಕೊಡಾಯ್ನಿ ಒಂಚೂರು ಪ್ಲ್ಯಾನ್ ಉಂಡೆ ಇಂದಿತ್ತೊಂಜಿ ರೆಡಿ ಆಂಡ್ ರಡ್ಡ್ ರೆಡಿ ಬಂದು ಒಂಚೂರು ಇತ್ತೆ నేను ಫಸ್ಟ್ ಪಾಡ್ದೂಕ ಚೂರು ಮಲ್ಲಲುಂಡ ಒಂಚೂರು ಎಲ್ಲಿ ಆನಂದ ಇದು ಆಪುನ ಟ್ರೈ ಮಲ್ಪುನ. ಸೊ ಐನ್ ಇತ್ತೆ ಯಾನ್ ನಿಜವಾತ್ ಮೈನ್ ಈ ಬ್ಯಾಕ್ ಸೈಡ್ ಪಾಡ ಅಂತ ತೋಜುನು ಈ ಸೈಡ್ ಪಾಂಡ ಪೊಸಿಷನ್ ಈ ಸೈಡ್ ಇತ್ತಿನ ಒಂಚೂರು ದೆಪ್ಪೆರ ಪತ್ತೆಲ್ಲ ಸುಲಭ ಆಪುಂಡು. ಈ ಸೈಡ್ ರೌಂಡ್ ಮಲ್ತದ್ದು ಓಕೆ ಹೋಲ್ ಮನ್ಪೆಲ್ಲ ಒಂಚೂರು ಎಡ್ಡೆ ಸುತ್ತ ಜಾಗೆ. ಸೊ ಒಂಜಿ ಪಾಡ್ದೂಕ ಸದ್ಯಗ್. ಓಕೆ ಬೊಕ್ಕ ಆನ್ ಟ್ರೈ ಮಲ್ತನ ಆಡೆ ಪಾಡುವೆ ಜಸ್ಟ್ ಒಂಜಿ ಈಡೆ ಒಂಜಿ ಪಾಡ್ದೂಕ ಎಂಚ ಪಾಡ್ನ ಪನ್ಪೆನಿಗ್ಲಿ ಕೊಡಿ ಭಾಗನ ಕಟ್ ಮಲ್ತು ನಾನು ಮೂಲ ಎಂಚ ಅನ್ಪೊಡು ಗೈಸ್. ಇತ್ತೆ ಮೂಲೊಂಜಿ ಸಪ್ರ ಸಪ್ರೋದ ಅಂಚ ಅಂಚ ಉದ್ದ ಉದ್ದ ಅನ್ಪೊಡು ಪಂಡ ಐಕ್ ಸಪ್ರ ಇತ್ತೆ ಉಲೈ ಬತ್ತನಂಡ ಈ ಸೈಡ್ ಇಂಚ ದೀದ್ನಾಗ ಉಲೈಡ್ ಬತ್ತನಂಡ ರಿಟರ್ನ್ ಮಿತ್ತು ಬರ್ರ ಆಪುಜಿ ಇಂದು ಕುತ್ತುಲೆಕ ಆಪುಂಡು. ಸೊ ಆ ಒಂಜಿ ಐಡಿಯಾ ನಿಕ್ಕ್ ದುಂಬು ವರ್ಕೌಟ್ ಆತನ. ಸೊ ಅವೇ ಪ್ಲ್ಯಾಂಡ್ ಯೂಟ್ಯೂಬ್ ಪೂರ ತೂತೆ ಯಾನ್ಲ ಮಲ್ತೀನಿ ಈ ರೌಂಡ್ ದ ಹೋಲ್ ತೂತೆ ದೀತೆ ನಿಗ್ಲೆಗ್ ಗೊತ್ತಾವು ಅಚ್ಚಿ ತೈನಿತೇನ ನನ್ನಿತ್ತೆ ಫಸ್ಟ್ಗೆ ನನ್ನೊಂದು ಅನ್ಪೊಡು ಹೋಲ್ ದಿಪ್ಪೊಡು ಹೋಲ್ ದಿಪ್ಪದ ಐಕ ನಿನ್ನ ಪಾರ್ದಾತು ತೂವೊಡು ಸೈಜ್ ಪೂರ ಎಂಚ ಅಂದ್ ಬೊಕ್ಕ ನೆನ್ ಮುಲ್ಪರ್ದ್ ಇಂಚ ಬೆಂಡ್ ದೆತ್ತ್ ಆಡೆ ತಿಕ್ಕತ್ ಅಂಚ ಪೂರ ಲಾಕ್ ಮಮ್ಮ ಸಿಸ್ಟಮ್ ಉಂಡು ಗೈಸ್. ಓಕೆ ಸರಿ ಚೂರು ನೆನ ಪೂರ ಆದ್ ಬೊಕ್ಕ ಬರ್ಪೇನ್ ಉಂದು ಪೂರ ಪೂರ ಐಕ್ ಪೂರ ಅವೇ ಬರ್ಪೆ ಬೊಕ್ಕ ಈತೊಂಜಿ ದೆತ್ತೆ ನೆನ್ ನೆಕ್ಸ್ಟ್ ನೆಕ್ ನೆನ್ ಇಂಚ ಪಾರ್ದ್ ಮುಲ್ಪ ಲಾಕ್ ಮಂತ್ ಅಲ್ಪ ಒಂಜಿ ಬೂ ಬಾಯಿನ ಒಂಚೂರು ಮನ್ಪೆರುಂಡು ವಿಷಯ ಇತ್ತೆ ನೆತ್ತುಲೈ ಪೋದು ಬಾಕಿ ಆಪುಂಡು ನೆತ್ತುಲೈ ದಾಲ ಮಾಂಸ ದಾಲ ದೀವೊಡು ಲೈಟ್ ಬೊಕ್ಕ ಮೂಲೊಂಜಿ ಎಲ್ಲಿ ಒಟ್ಟೆ ಅನ್ಪೆರುಂಡು ಡ್ರಮ್ ಪೂರ ವೇಸ್ಟಿ. ಸೊ ನೆನ್ ಈಡೆ ಬೆಂಡ್ ಮಲ್ತುದು ಬೊಕ್ಕ ದಾಲ ತಿಕ್ಕನಂಡ ನೆನ್ ಓಪನ್ ಮಲ್ತುದು ಎತ್ತನಾಂಡ್ ಅತ್ತೆ ವಿಷಯ ಇಂಚಿನ ಡ್ರಮ್ ದೆತ್ತನ ಯೂಸ್ ಆಪುಂಡು ಮಸ್ತ್ ಡೆಂಜಿ ಇತ್ತಿನಕ್ಲೆಗ್ ಮೀನ್ ಇತ್ತಿನಕ್ಲೆಗ್ ಪೂರ ಮಸ್ತ್ ಹೆಲ್ಪ್ ಆಪುಂಡು. ನೆತ್ತ ನಾನ ಪ್ರೋಗ್ರೆಸ್ ಆಯರುಂಡು ಬೇಲೆ ಪೂರ ಸೆಟ್ ಅನ್ಪೆರುಂಡು ಸರಿಗೆ ಪೂರ ಸುರಿಯರುಂಡು ಐಕ್ ಅಂಚ ಪೂರ ಉಂಡು ವಿಷಯ ಚೂರು ಬೊಕ್ಕ ತಿಕ್ಕು ಈ ಸೈಡ್ ಬೋರ್ಡ್ ದಾದ ತೂಪುನ ಮಲ್ತನಂಡ ಆವ ಬೊಕ್ಕ ಒಂಜಿ ತೊಂದರೆ ಇತ್ತೆ ಒಂಜಿ ಪಾಡ್ದುಕ ನೆಕ್ಸ್ಟ್ ಇಯರ್ ಆಂಡ ರಡ್ಡ್ ಹೋಲ್ ಮನ್ಪುಗ ಪ್ಲ್ಯಾನ್ ಪಾಸ್ ಆಂಡ ಎಂಚ ಅಂದ್ ಈತ್ ಮಲ್ತೈತೆ ನೆಕ್ಕಿತ್ತು ನಾನ ಹೋಲ್ ಪಾಡ್ದು ನೆತ್ತುಲೆ ಪಾಡ್ರ ಜಸ್ಟ್ ಈ ಕೂಡಿದ ಲೆಕ್ಕ ಉಂಟು ನೆಟ್ಟಿತ್ತೆ ಡೆಂಜಿ ಪೋನಾಗ ಅಂಚ ನೆತ್ತುಲ ಇಂಚ ಮಲ್ಪುನ ಅಪ್ಪು. ಎಸ್, ನೆತ್ತುಲ ಇಂಚ ಪಾಡ್ದು ನಾನು ಇಡೆ ಸರಿಗೇಡು ಸುರಿಯರ್ ಉಂಡು. ಈ ಜನ ನೀರು ಲಕ್ಕದ ಬರ್ಪುಂಡು. ಈತ್ ಗ್ಯಾಪ್ ಇತ್ತನೇ ಅವು ಈತ್ ಹೋಲ್ ಬರ್ಪುನಲ್ಲ. ಸೋಕ್ ಪೋಪುಂಡು ಡೆಂಜಿಲ್ ಪೂರ ಎಲ್ಲ ಮೀನ ಹೋಗ್ನ ಸಾಧ್ಯ ಉಂಡು. ಅದಕ್ಕೆ ಇಕ್ಲ ಡೆಂಜಿ ಬರ್ತನ ಪ್ಲ್ಯಾನ್ ಎಂತು ಫೈನಲ್ ಹಂತಕ್ಕೆ ಬತ್ತು ನೆನ್ನಿತ್ತೇನೆ. ಅವು ಒಟ್ಟೆ ತೋಲಿ ಒಂಜಿ ಒಂಜಿ ಒಟ್ಟೆ ಒಟ್ಟು ನೀರು ಪೋಯರ ಅಂದು ಇಡೆ ಫಿಕ್ಸ್ ಮಲ್ತೆ. ಬ್ಯಾಕ್ ಸೈಡ್ ನಿಗ್ಲೆ ತೋಲಿ ತುಪ್ಪ ಸೈಡ್ ಇಂಚ ಫಿಕ್ಸ್ ಮಲ್ತ್ ಬರ್ತೇನೆ. ಎತ್ತು ಉಲಾಯಿಗೆ ಪೋತು ಪಿದೈ ಬರಬೇತು ಆಪ್ಷನ್ ಇಜ್ಜೈಕ್. ನಮ್ಮ ಪಿದೈ ಉಲ ಉಲಾಯಿ ಪೋತು ಪಿದೈ ಬರಡೊಂದು ದೆಪ್ಪುಡಾತಿ. ಉಲಾಯಿಡ್ ಪೊಟ್ಟೆ ಪೂರ ಪಾಡುಂಡು. ಅಂಚ ಆಯ್ತು ಗೈಸ್. ಅಂದು ನಾನು ಇತ್ತೆ ಫುಲ್ಲು ನಾನು ಇತ್ತೆ ಹೊಟ್ಟೆ ತೆಪ್ಪರೆ ಪೂರ ನಿನ್ನ ಪೂರ ಇಂಚನೆ ಎಲ್ಲೆಲ್ಲಿ ಹೊಟ್ಟೆ ತೆಪ್ಪುಡು ದೆತ್ತು ನೀರು ಪೋಯರ ಗ್ಯಾಪ್ ಆವಡು. ನೀರು ಉಲಾಯಿ ಮುರ್ಕ ದೀಪುನ ನೀರು ಪೋಯರ ಗ್ಯಾಪ್ ಆವಡು. ಪೂರ ಸಾಧಾರಣ ಹೊಟ್ಟೆ ತೆಪ್ಪುಡು ಬೇಲೆಂಡು. ಈ ತಾದಿತ್ತುನು ಇಂತೊಂಜಿ ವ್ಲಾಗ್ ಗೈಸ್. ಅಂಚ ಪಾಡ್ನ ಒಂದು ಯಾಪ ದೀಪುನ ನೆತ್ತ ವ್ಲಾಗ್ಲ ಬರ್ಪುಂಡು, don't worry. ಅಂಚನೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಆತಿಪ್ಲೆ. ಸಬ್ಸ್ಕ್ರೈಬ್ ಆನ ನೆನ್ ಪೂರ ತೂವೊಲಿ. ಇಂಚಿನ ಪೂರ ಚಮತ್ಕಾರನು ನಿಗಲು ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಆದಿತ್ತು ನನ್ನ ಸಬ್ಸ್ಕ್ರೈಬ್ ಆದಿತ್ತು ನಿಗಲು ತೂವೊಲಿ. ಬಂದು ಈ ಬ್ಲಾಗ್ನ ಈಡೆ ಎಂಡ್ ಮಾಡ್ತು. ಟಾಟಾ, ಬಾಯ್ ಬಾಯ್.